ಕ್ಲಾಸ್ ಹತ್ತು ಏನು ವರ್ಕ್ ಮಾಡ್ಕೊಂಡು guys, mereka melpor puja orlik. Kayaknya nama mana? Untuk ini pun. Oh tulu. ಇಂಚಿದ ಸುಕೇಶನ್ನೇ ಒಂದು ಸುದರ್ಶನನ್ನೇ. 3, 2, 1. ಹಾಯ್ ಮಾತೆರೆಗಳ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ನಾನು ಬೆಳ್ತಂಗಡಿ ಪೋಂದಿಲ್ಲ ಮಸ್ತ್ ಟೈಮ್ ಆಂಡ್ ಲಾಗ್ ಬಂದೆ 2 weeks ಆಂಡ್ ಲಾಗ್ ಬಂದೆ ಅಂಚೆ ಇನಿ ಸಂಡೆ ಲಾಗ್ ಮಂತ್ ಒಂದಿಲ್ಲ ಏನು ದೊಡ್ಡಮ್ಮನೊಟ್ಟಿಗೂ ಬೆಳ್ತಂಗಡಿಗೆ ಪೋಂದಿಲ್ಲ ಮುಕ್ಲೆನ್ನೊಟ್ಟಿಗೂ ದೊಡ್ಡಮ್ಮನಡೆ ಬರೋಂದಿಲ್ಲೇರು ಅಮ್ಮಿ ಇದು ವ್ಯವತ್ತಿತ್ತಿಲ್ಲ ಡ್ಯಾನ್ಸ್ ಒಟ್ಟಿಗೆ ಪೋಂದಿಲ್ಲ ಅಜ್ಜಿಲ್ಲ ಎತ್ತು ಗುಜ್ಜಂಡತ ಗುಜ್ಜೆ ಕೊಯ್ಪುನು ತೋಡುಗು ಪಾಡಿ ಅನ್ನ ನೀರು ಅಟ್ಟು ನಾನು ಗುಜ್ಜೆ ಕೊಯ್ಯರು ದೆಪ್ಲ ಯವ್ವಾ ಬಾಹುಬಲಿ ಪಾಪ ಬಾಹುಬಲಿ ಪಾಸ್ ಮಾಡ್ತೀವಿ ಅಮ್ಮಡ ಕರೆದು ಬರ್ತವಳು ಬಲಿ ಪೊಯ್ ಅಲ್ಲ ಬುರಿಯಲ್ ಅದು ಲಂಚೇನೆ ಮಸ್ತ್ ಜೋರು ರಡ್ಡು ಜನಲ ಪೆಟ್ಟು ಪಾಡೋಣ ನಾನು ಅವೇ ಆಯೊಂದು ವರ್ಷ ಮಲ್ಲ ಆತ ಆಯೊಂದು ವರ್ಷ ಮಲ್ಲ ಆತ ಅಲ್ಲೊಂದು ವರ್ಷ ಇಲ್ಲ तू मात तू पेर तुला निकला गलाटेने निकला शालेडे तू पेर मातेरला हां तू येडी गाल फेमस हां कमेंट ऑन माल्ली जर नेरोंते कमेंट ऑन मंदु दादा फर्स्ट राइट हां फर्स्ट राइट सेकंड राइट ऑन माल्ली हां सेकंड राइट मंत देन ಫಸ್ಟ್ ಲಾಗ್ ಆತ ಅನ್ಸ ಚೂರು ಪಾಡ್ದಿತ್ತು ಕಮೆಂಟ್ ಆನ್ ಮಾತೆಲ್ಲ ಪಂಡ್ರೆ ಕಮೆಂಟ್ ಆನ್ ಮಾಡ್ತು ಅಂಚ ಬೊಕ್ಕಂಡು ಸೆಕೆಂಡ್ ಆಯ್ತು ಕಮೆಂಟ್ ಆನ್ ಮಾಡ್ತು ಅಜ್ಜಿಲ್ಲ ಅವ್ಳು ದೂರ ಇಡ್ತೋಜ ಇನ್ನು ಏರ್ಲಿಜ್ಜಿ ಬಿನ್ನೇರ ಐಕ್ ಬ್ಯಾಕ್ ಏರ್ಲಿಜ್ಜ ದೊಡ್ಡ ಮೊರ್ತಿ ದಾದಾ ಅನ್ಪು ನೀರು ಬೆಳ್ತಂಗಡಿದೆ ಹಾಂ ಹಾಂ ಹಾಯ್ ಇರೇ ಪಾತೀನಿ ಅಂದ ಹಾಂ బోరింగ్ సండే ఏర్లు ఇచ్చారు అన్నం నాకు మొక్కు లేపుకుంది అట్లే ఉచ్చుడండి గలటే మనకు ఎంగ మాత్రం పాప అక్కడ పూర జోరు రజ్జ నీళ్ళ పమ్ముల జోరు ఎంకి పూర పాప అందరు దాదా ಹರ್ಷಿತ ఆయన ಮಾಮಿನ ಇಲ್ಲಡೆ ಬತ್ತದು ತಿನ್ನರ ದಾದೊಂಡೊಂದು ತೂಂದಿಲ್ಲ ದಾದವು ಒಪ್ಪದಾಲು ಪಂಡ ಮೂಲು ಮೊಬೈಲ್ ಸಂಡಿ ಮಾಡ್ತೀಯ ಫುಲ್ ಗ್ಲಾಸ್ ತಗಲೆ ಅಮ್ಮ ಗೋಡೆಗೆ ನೀರು ಪಡ್ತದೆ ಅನ್ನ ಫೋಟೋಸ್ ಓಲ್ಡ್ ಫೋಟೋ ಒಂದು ಇಂಚಿದ ಸುಕೇಶನ್ನೇ ಒಂದು ಸುದರ್ಶನನ್ನೇ
ಇತ್ತೆ ಇಂಚೊಲ್ಲೇರು ಪ್ರೆಸೆಂಟ್ ಅವಳು ದುಂಬುದನಿ ಓಲ್ಡ್ ಫೋಟೋ ಅಪ್ಪ ಗಂಚ ಎತ್ತೇರು ಸೇಮ್ ಫೋಟೋ ಆತ ಹಾಂ ಬೇತೆ ಫೋಟೋ ದಿಲ್ಲ ದಿಲ್ಲ ನೀವು ಕಪ್ಪಲ್ಸ್ ಕಸಿನ್ಸ್ ನೀವು ಕಪ್ಪಲ್ಸ್ ದೊಡಮ್ಮ ದೊಡ್ಡಪ್ಪನ ಹ್ಞೂ ಕ್ಲಾಸ್ ಏನು ಕ್ಲಾಸ್ ಹತ್ತು ಏನು ವರ್ಕ್ ಅನ್ಕೊನು ಮಾತಾಡಿಗ್ಲತ್ತು ನಾಗ ಕ್ಲಾಸ್ ಕಾಲೇಜ್ ಮಾತಕ್ಕೆ ಓಡಿಪುಂಡು ಏತ್ನೆ ಕಾಲೇಜ್ ಪೋಪನ ಅಂಚ ಏನು ಕಾಲೇಜ್ ಕೋಲೇಜ್ ಯಾನ್ ವರ್ಕ್ ಅನ್ಕೊನು ಡಯಾಲಿಸಿಸ್ ಟೆಕ್ನಿಷಿಯನ್ ಮುರಾನಿ ಪಂಡೆ ಒಂಜಿ ಲಾಗುಡು ಅಂಡ್ ಅಟ್ಲೆ ಕಷ್ಟ ಇದ್ದದ ಯಾನ್ ಪ್ಯಾರಾಮೆಡಿಕಲ್ ಮಂತದ ಐಟು ಡಯಾಲಿಸಿಸ್ ಟೆಕ್ನಿಷಿಯನ್ 3 year ಕೋರ್ಸ್ ಮಂತದೆ ಆಡ ಯಾವ ವರ್ಕ್ಗೆ ಪೋದೆ 2 year ಜಾಸ್ತಿ ಆಂಡು and this is the ರಶ್ಮಿ ಹಾರ್ಲಿಕ್ಸ್ ಮಂತ ಒಂದು ಲಲು ಹಾರ್ಲಿಕ್ಸ್ ಪೌಡರ್ ಪತ್ತಾರ ಪೋತಿನಕಲು ನಲ್ಲ ಬೈದು ಚೇರು ದೇ ಗಾಯ್ಸ್ ಮರೆಗೆ ಮಲ್ಪರಾರ್ ಜಾರ್ಲಿಕ್ಸ್ ಪೂರ ನೆಕ್ಕೆ ವಾಡುಡಿಸ್ತೀನಿ ಯಾನ್ ಗೂಗಲ್ ಪೇ ಮಂತೀನಿ ಆಗ್ಲಿ ಪೋಯ್ಬೋಕ ಕಾಲ್ ಮಂತೀನಿ ಆಗ್ಲಿ ಕಾಲ್ ಮಂತ್ ಬಂದೈತೆ ಮಾಡಿ ಫೈನಲಿ ಪಿದಾಡಿಯರು ಈತ್ ಪೊರ್ತು ಬೋಡಾರೆ ಪಿದಾಡಾರ ಬತ್ತಲ್ ಇಡೆಗೆ ಬತ್ತಲ್ ಅಲ್ಲಿ ಸ್ವಲ್ಪ ಕ್ಯಾಮರಾ ಪತ್ತವೆ ಅಲ್ಪ ಬರ್ಕನವೆ ಅಲ್ಪ ರೆಡಿ ಅಪ್ಪಲ್ ತುಲೆ ಕೋಪಡ್ போயால் ಅಲಂಚೆ ಚೂರು ಪನ್ನಾರು ಗೊತ್ತಿದ್ದು ಏಕಡೆ ಇಲ್ಲಡು ಈನೆಕ್ಕೆ ಒಂಚೂರು ಚೂರು ಪಂಡು ಕನ್ನಡ ಫುಲ್ ನೀರಾಡು ಹಾರ್ಲಿಕ್ಸ್ ಮಂತೇರು ನಲ್ಲ ಪದಾರ್ಥನ ತೋಜಿಚ್ಚಿ ಓಲಲ್ಲ ఆయన వండాను అన్న నిన్న చిల్లరే బొక్క మస్తుండు మొక్కుల కంప్లైంట్ మొక్కులే రజ్జాన ಮುಲ್ಪದ ಪೂರ ಚಿಲ್ಲರೆ ಪೂರ ನಾಡ್ದೆತ್ತರವ ಬೊಕ್ಕ ನಿನ್ನ ಬಟರ್ ಅವೇನ್ ಪೂರ ತಿಂದೇರು ಅವ ದೊಡ್ಡ ಮಕ್ಕರ್ನ್ಯಾಕ್ಲೆ ಎಂಚಾತನ ಪನಿಗೆ ಏರ್ ಮಂತೀನಿ ಪಮ್ಮು ಸಾಕು ಬಾಯ್ ಹೋದ್ ಬರ್ಪ ತಾಜಾ ಪಾತ ಬರ್ಪನು ಅವ್ಳು ಜನ ರಾಶ್ ಹಾಂ
ಎಂಗಿ ಫಸ್ಟ್ ಪೋಯಿನ ಅನ್ಸಿಲ್ಕಗ ಅವ್ಳು 50-50 ಆಫರ್ ಅವಳು ದಾದ ಗೊತ್ತುಂಡ ನಾನು ಒಂಜು ರೌಂಡ್ ಬಿಲ್ಲಿಗೆ ಲೈನ್ ಉಂತುದ್ನು 5 ಗಂಟೆ ಮುಟ್ಟಲ್ಲಿ ಉಂತುದು ಇಂಟ್ಲು ಬಿಲ್ಲಿಗೆ ಅವಾಗ ದೊಡ್ಡ ಮಡಪಣ್ಣ ಮೂಲ ಉಂತುಂಡ ನನಗೆ ಬಾಕಿ ಅವ ಪಂದ್ ಬೊಕ್ಕ ಮಾತ್ರ ಶಿಪ್ಪೋಯ್ನು ಅವಳ ಎಡ್ಡೆಜ್ ಪೂರ ಖಾಲಿ ಆತಂಡು ಮಾತ ಮಿತಿ ಮಿತಿ ದೆತ್ತ ಪಾರ್ತೇವೆ ಆತೆ ಮಾತ ಬಿದಾಡ್ಯ ಕುಲ್ಲುಜ ಗಮ್ಮತ್ ಮಂತ್ಲೆ ಬೈಯಡ್ ಏನೊಟ್ಟು ಗಮ್ಮಲ್ಲೇರು ರನ್ನಿಂಗ್ ರೇಸ್ ತಿಕ್ಕನ ನಿಕ್ಕ ಹರ್ಷಿತಿಗ್ಲಾ ಅವಾ ಪ್ಯಾಂಟ್ ಮಿತ್ ಬಂತು ಉಂತ್ಲೆ ಒಟ್ಟಿಗೆ ಅಂತಲೇ ಅಲ್ಪದ ಪೀರ ರಿಟರ್ನ್ ಬಾರೋಡಿದೆ ಮುಟ 1 2 3 ಸ್ಟಾರ್ಟ್ ರಟ್ಟ ಒಂದು ಬರ್ಪೇರ ಅಂದು ಏರ್ ಫಸ್ಟ್ ಹರ್ಷಿತ್ ಫಸ್ಟ್ ಏ ಪೂರ ಚಂಡ್ಯ ಏತು ನೀರು ಆತಂಡು ಅಂದು ಏ ಪೋರ್ಚಿಯಾ ಅರ್ಚಿದ ಪತ್ತಲಾಲನು ಪಮ್ಮನ ಚಪ್ಪಲ ಅವಳುಂಡು ನೀರು ಅಲ್ಪ ನಿಂತಿಕೊಂಡುಂಡು ಮಾತ ಸಾಹಸ ಅಂತಂದುಲೇರು ಮೂಜಿ ಜನ ಮೂಜಿ ಕೋಡಿಡುಲ್ಲೇರು ನೀ ಚಪ್ಪಚ್ಚಿದಿ ಬಲ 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 ಅಲ್ಲ ഞാനൊരെണ്ണ പോയിരുന്നു ഗായ്സ് അവൾ ആളിലായിരുന്നു സെക്കൻഡ് പോകുന്നത് ആളിലായിരുന്നു അല്ല ചപ്പല്ല ചണ്ടി വന്നു നീയാ കാട് കുട്ടിനെ ರಿಟರ್ನ್ ಬತ್ತ ಏರೇ ರೇತೇಸಲ್ಲ ಬೂರಿಯರ್ಗೇನಿ ಫೈನಲಿ ಇಲ್ಲಡೆ ಬತ್ತ ಒಂಜು ಬೊಲ್ಪುಗು ಪೋತ ಇತ್ತೆ ಬಾರ ಒಂದುಲ್ಲ 10 ಗಂಟೆಲ ಬೊಲ್ಪ ಆಯ್ತಾ ಬ್ಯಾಕ್ ಟು ಹೋಮ್ ಎಂಚಿನ ಉಳಿತ ನೆನಪಿದ್ದ ನಾನೇ ಒಂಜಿ ಪನಿ ಏನೇನ ಮಾಡೋಣ ನೆನಪಿದ್ದು ಓ ತುಳು ಗಾದೆ ಮಿನಿ ಪ್ಯಾನಲ್ಲಿ ಅದ್ರ ಕ್ವಶನ್ ಪಡಿಗ నాకు ಆನ್ಸರ್ ಗೊತ್ತಿತ್ತು ನಾ ಕಮೆಂಟ್ ಮಾಡ್ಲೇನೆ ಗಾದೆ ಪನ್ನೀರು ಅವು ಗಾದೆ ಪುರ ಪನ್ಪೆದರತೆ ಅಟ್ಟದ ಆಕಾಶಗೆ ನೆನಪಿದ್ದ ಬೊಲ್ಪ ಕೊಂಚ ಅಜ್ಜಿಲಕ್ಕದು ಗಿಡಕ್ಕೆ ಕೈ ಪಡೋ ನಿಪ್ಪೋಲು ಗುಡೆಕ್ ಕೈ ಪಾಡೊಂದು ಬೊಲ್ಪ ಕೊಂಚ ಅಜ್ಜಿಲಕ್ಕದು ಗುಡೆಕ್ ಕೈ ಪಾಡೊಂದು ಇಪ್ಪೇರಿಗೆ ಪನ್ ನಿಗ್ ಗೊತ್ತಿತ್ತು ಪನ್ ಮೊಸರುಂದ ದಾದಾ ಗಂಧ ಇಡೈ ದೇರುಲೈ ಅತ್ತ ಐಕದು ಡೈಕ್ ಉತ್ತರ ಪನ್ನೆ ಅಜ್ಜಿಲಕ್ಕ ಬನ್ನಿ ನಿಕ್ಕು ಉತ್ತರ ಏನು ಬನ್ನೇನು ಬೊಲ್ಪ ಒಂಜಿ ಅಜ್ಜಿಲಕ್ಕದು ಗುಡೆಕ್ ಕೈ ಪಾಡೊಂದು ಪೆರ್ಗುಡೆ ಪೊಲ ಬೂಡತ್ತ ಒಂದು ಬಚ್ಚಿರ ದೊಟ್ಟೆ ಬಾಚಿರ ದೊಡ್ಡ
ಬೊಕ್ಕ ಆಕಾಶೋಡು ಬೆನ್ನಿ ಪಾತಾಳೋಡು ಸಾದಿ ಆಕಾಶೋಡು ಬನ್ನಿ ಪಾತಲ ಪಾತಾಳೋಡು ಸಾದಿ ಗೊತ್ತಿತ್ತು ನಿಂಗೆ. ಇದೊಂದು ತಾರಿದ ಮರ ಅದೇ ಈರದ ಮರ ಕಲಿತ ಮರ ಆಕಾಶೋಡು ಬೆನ್ನಿ ಪಾತಾಳೋಡು ಸಾದಿ ಪೋಪುಣೆಂಚ ಕೇಳ್ಪುಳು ಕೆರ್ಪುಡು ಅವೇ ಸರಿ ಆಯ್ತಾ ಕೆರ್ಪ ಕೆರ್ಪ ಮಿತ್ ಬೆನ್ಯಾತ ಮಿತ್ ಕಲಿ. ಮೂರ್ನ ಕಲಿ. ಅವು ಬೆನ್ಯಾತ ಆಕಾಶ ಪೋಪುಣಂಡ ಸಾದಿ ಹಾ. ಏನಿಯಾ ಕೆರ್ಪು ಕೆರ್ಪು ಎನ್ನ ಮೊಣೆ ಒಂದು ಜರ್ಗಾಯ್ಸ್ ಯಾನಿ ಉತ್ತರ ಬನ್ಯಾಯ್ ಯೂಸಾರು ಅಂಚಿರ್ತ ಪಂದು ಬರ್ಪಿನಿ ದೇರುಲೈ ಗಂಧ ಬಿಜೈ ಪಂಡರ ಇಜ್ಜಿ ಪಂತು ಜೇರು ದೇವರಲ್ಲೈ ದೇವರು ದೇರುಲೈ ಗಂಧ ಬಿಜೈ ದೋಸೆ ಹೊಟ್ಟೆ ಕಣ್ಣ ದಾದಾದಿಪ್ಪು ದೇರುಲೈ ಗಂಧ ಬಿಜೈ ಮಲ್ಕೊಂಡ ನೆಟ್ಟಿದ್ದ ಬಾ ಇತ್ತ ಈ ಸಾರಿ ನಮ್ಮನ ಒಯ್ತೇಲೆ ಗುಜ್ಜೆ. ಗುಜ್ಜಲ ಕುಕ್ಕು ಕುಕ್ಕು ಅತ್ತು ಅವಳು ಕಂಡು ಡೆಂಜಿ ಹಾ ಅಂದಂದ ಡೆಂಜಿ ಅವೆಂಚ ಅವು ಮಾಂಟೆ ಮತ್ತು ಕುಡಕ್ಬೋದು ಅಂದ್. ಮಣ್ಣು ಇತ್ತು ಕಿದೈ ಪಡ್ಜ ಅಂಚ ನಮ್ಮನತೆ ಈ ಸಾರಿ ಒಂಜಾಂಡ ಅಂದಂದ ಡೆಂಜಿ ಇಜ್ಜಿ ಅವು ಈ ಸಲ ಫುಲ್ ಕಲಿಂಕ ನೀರತ್ತ ಗೊತ್ತಿಲ್ಲ ಇಜ್ಜಿ ಬತ್ತುಂದಾನೆ ಇಜ್ಜಿ ತೋಡು ಹಾ ಹ್ಮ್ ಆಯ್ ಮಣ್ಣು ಪುರ